ಫಸ್ಟ್ ಗೋವಿನ ತಿನ್ಪುನ ಅಂದೇ ಗೊತ್ತಾಗ ಜೊತೆ ಓಕೆ ಫಸ್ಟ್ ಒಂದು ತೂಕ ಸ್ವೀಟ್ ನೆಂಚು ಸ್ವೀಟ್ ಅದಾದಂದು ಗೊತ್ತಿಜ್ಜಿ ಅವರ ತೂಕ ಸೊ ನೆಕ್ ತಾರೆದ ಸ್ಟಫಿಂಗ್ ಬುಕ್ಕ ಬೆಲ್ಲದ ಸ್ಟಫ್ ಉಂಡು ಸೊ ಅಂಚ ತೋಜೊಂದುಂಡು ಅವರ ಟೇಸ್ಟ್ ಮಾಡ್ತಾರೆ ಎಂಚುಂಡು ಒಂದು ಸೊ ಇನ್ನಿತ್ತ ಪ್ಲ್ಯಾನ್ ದಾದಂದು ಗೊತ್ತಿಜ್ಜಿ ಅವರ ಪಂಡರು ಆನ್ ದ ವೇ ಪೋನ ಗೋಣ ಪ್ಲೇಸ್ ತೊಗೊಂಡು ವರ್ಕ್ ಅಂದು ಎಂಕ್ಲವೇ ಎಲ್ಲ ಪೋಡೆ ಆ್ಯಕ್ಚುಲಿ ರಾಜ ಸೀಟ್ ಮಡಿಕೇರಿ ತೂದು ಬತ್ತ ಒಂದು ವ್ಯೂ ಪಾಯಿಂಟ್ ಸೊ ಇನ್ನು ದಾದ ಪ್ಲ್ಯಾನ್ ಅಂದು ಗೊತ್ತಿಜ್ಜಿ ದಾದ ಪನ್ಪೇರು ಅಂಚ ಒಂಜಿ ಪ್ಲ್ಯಾನ್ ಮನ್ಪುಗ ಅಂದುಲ್ಲ ಬಂಡ ಕೋಡೆಲ್ಲ ಪಾರ್ಟಿ ಗಿಟ್ಟಿನ ಪೂರ ಮಂತದು ಮಸ್ತ್ ಟಯರ್ಡ್ ಆತುಂಡು ಸೊ ನಾನು ಟ್ರಾವೆಲ್ ಮಾಡ್ಕೊಡು ನಮಕ್ ಬೈಯದು ಲೈ ಇಲ್ಲಾಗ ರೀಚ್ ಆಗೋಡು ಒಂಜಿ 3 ಆತುಂಡು ಜಪ್ಪನಾಗ 3 ಗಂಟೆ ಬುಕ್ಕಲ ಆನಾಡು ರೀಲ್ಸ್ ಮಂತದ ಎಂಕ್ಲ ಮಲ್ಪೊಡೊಂದೇ ಬಾರಿ ಆಸೊಡಿತ್ತ ಅಂದು ಪೂರ ರೀಲ್ಸ್ ಮಂತದ ಒಂಜಿ ತೆಲ್ತದ ಎಂಕ್ಲೆಗ್ ಸಾಕಾಗ್ತದೆ ಜಾಲಿ ಆತನ ಮಾತ್ರ ಗಮ್ಮತ್ ಆತುಂಡು ಸೊ ಬುಕ್ಕದಾದೊಂಜಿ ಪಂಡ ವಿಷಯ ಅವೇ ಮತ್ತು ಮಾರ್ನಿಂಗ್ ಅವೇ ಬೇಗ ಒಂಜಿ ಲಕ್ಕದೊಂಜಿ ನೇಚರ್ ವಾಕ್ ಪೋಯಿ ಮಸ್ತ್ ಮೈಂಡ್ ಇತ್ತಂಡ ಫುಲ್ ಒಂಜಿ ಖುಷಿ ಆಪುಂಡು ಬಟ್ ಅನ್ಫಾರ್ಚುನೇಟ್ಲಿ ಬರ್ಸವಾತದು ಮೈಂಡ್ ಇಜ್ಜಿ ಸೊ ಬಟ್ ಮಲ್ಲೆ ಇಜ್ಜಿ ವೆದರ್ ಅಂತೂ ಕೂಲ್ ಆದ ಶೋಕುಂಡು ಈಗ ಬರ್ಸದ ವೈಬ್ ಇಡ್ಡಂಡು ಮೂಲ ಅಂಚನೆ ಬೊಲ್ಪುಗು ಪೂರ ಬರ್ಸ ಬರೋಂದಿಪ್ಪುಂಡು ಬೈಯಾಗ್ಲ ಬರ್ಸ ಇಪ್ಪುಂಡು ಸೊ ಖುಷಿ ಅಂಡ್ ಸೊ ಇನ್ನಿತ್ತ ಈ ನೇಚರ್ ಸ್ಟೇ ಕಾಫಿ ಬ್ರೀಸ್ ರೆಸಾರ್ಟ್ದ ವಿಡಿಯೋ ಒಂದು ನಿಕ್ಕೆಲ್ಲ ವಿಸಿಟ್ ಮನ್ಪುನಾಡ ಬಲ್ಲೆ ಕಾಫಿ ಬ್ರೀಸ್ ರೆಸಾರ್ಟ್ ವಯನಾಡ್ ಅಂತ ಪಾಡಿ ಅಮ್ಮನಿಕ್ಲೆ ಎಕ್ಸಾಕ್ಟ್ ಲೊಕೇಶನ್ ತಿಕ್ಕೊಂಡು ಸೊ ಎಡ್ಡೆ ಒಂದು ಸರ್ವಿಸ್ಲ ಎಡ್ಡೆ ಉಂಡು ಮುಟ್ಲೇನ ಸೊ ಮೂಲು ಕೊಡೊಂಜಿ ವಿಷಯ ಅದಾದ ಪಂಡ ನಮಕ್ ಫುಡ್ ಇಜ್ಜಿ ಫುಡ್ ನಮಕ್ ಇದಾಯಿರ್ದ ಆರ್ಡರ್ ಮಂತು ಕೊನವಡು ಬುಕ್ ಫುಡ್ ತಿಕ್ಕೊಂಡು ಮುಪ್ಪಾರ್ದು ಒಂಜಿ 4 ಕಿಲೋಮೀಟರ್ ಡಿಸ್ಟೆನ್ಸ್ಡ್ ನಮಕ್ ಒಂಜಿ ಸಿಟಿ ತಿಕ್ಕೊಂಡು ಸೊ ಅಡೆ ಪೋಂಡ ನಮಕ್ ಅಲ್ಲಿ ಇಂಚಿನ ಫುಡ್ ಆರ್ಡರ್ ಮನ್ಪೊಲಿ ವೆಜ್ ನಾನ್ ವೆಜ್ ಓಮು ಬೋಡನ್ಲ ಉಂಡು ಬುಕ್ ಏರಂಡೆಲ್ಲ ಬೆವರೇಜಸ್ ಲೈಕ್ ಮನ್ಪುನಕ್ಲು ಸೊ ಅಲ್ಪಡ್ದು ದೆತ್ತ ಬರಲಿ ಬಟ್ ಮೂಲ ಒಂಜಿ ಪ್ರಾಬ್ಲಮ್ ದಾದ ಪಂಡ ಲಿಕ್ಕರ್ ಶಾಪ್ ವೈನ್ ಶಾಪ್ ಪೂರ ಜಾಸ್ತಿ ತಿಕ್ಕುಜಿ ಒಂಜಿ ಕಡೆಟ್ ಮಾತ್ರ ಉಂಡು ಸೊ ಅವು ಗೌರ್ಮೆಂಟ್ದ ಅಂಡರ್ ಮಾತ್ರ ಇಪ್ಪುನಲ್ಲಿ ಸೊ ಮುಂಪ ಕೆಲವು ಐತ ವಿಷಯ ಪೂರ ಮಸ್ತ್ ಸ್ಟ್ರಿಕ್ಟ್ ಉಂಡು ಬುಕ್ಕದಾದ ಪಂಡ ಫುಡ್ದ ವಿಷಯ ಒಂದಿಜ್ಜೆ ಫುಡ್ಡು ನಾನ್ ವೆಜ್ ಐಟಮ್ಸ್ ಮಾತ್ರ ತಿಕ್ಕುನು ಬಟ್ ಜಾಸ್ತಿ ಅದು ಅವೇ ಮಟನ್ ಚಿಕನ್ ಐಟಮ್ಸ್ ಸೊ ಮಸ್ತ್ ತಿಕ್ಕೊಂಡು ಸೊ ಒಂದು ಎಡ್ಡೆ ವೈಬು ಆ್ಯಕ್ಚುಲಿ ಅವಾದು ನೆಕ್ಸ್ಟ್ಗೆ ದಾಲಜಿ ನೆಕ್ಸ್ಟ್ಗೆ ಬೇತೆದಾಲ ನಿಕ್ಲೆಗ್ ಮುಲ್ಪದಾಲ ಸರ್ವಿಸ್ ಬೋರ್ಡ್ನಲ್ಲ ಇಮಿಡಿಯೇಟ್ ಹೆಲ್ಪ್ ಮನ್ಪೇರು ಸೊ ಅಂಕಲು ಸ್ಟಾರ್ಟಿಂಗ್ ಬುಕ್ ಮನ್ಪುನ ಟೈಮ್ ಇಟ್ಲ ಅಂಚನೆ ಅಕ್ಕಲ್ ಕಂಟಿನ್ಯೂಸ್ ಅಂಕಲ್ ಫಾಲೋ ಅಪ್ ಮನ್ಪೊಂದು ಮತ್ತು ಡೀಟೇಲ್ಸ್ ಲೊಕೇಶನ್ ಬುಕ್ ಎಂಕ್ಲು ಬರ್ರದುಂಬೆ ವೈಫೈ ಪಾಸ್ವರ್ಡ್ ಪೂರ ಎಂಕ್ಲಿಗೆ ಪ್ರೊವೈಡ್ ಮಂತಿತ್ತೀರಿ ಸೊ ವೈಫೈ ಉಂಡು ಆ್ಯಕ್ಚುಲಿ ಮುಲ್ಪ ಸೊ ಅವೊಂಜಿ ಎಡ್ಡೆ ದಯಪಂಡ ಮುಲ್ಪ ನೆಟ್ವರ್ಕ್ದ ಒಂಚ ಸಮಸ್ಯೆ ಉಂಟು ಅದಕ್ಕೋಸ್ಕರ ವೈಫೈ ಒಂಜಿ ಆರಾಮ್ಸೆ ತಿಕ್ಕೊಂಡು ಹೌದು ಅಕ್ನ ರೆಸ್ಪಾನ್ಸ್ ಮಾತ್ರ ಎಡ್ಡೆ ಇತ್ತು ನಂಗೆ ಅವ್ರು ಮಸ್ತ್ ಖುಷಿ ಉಂಡು ಆ್ಯಕ್ಚುಲಿ ನಾವು ಬಿಸ್ನೆಸ್ ಹಾಕಲಿ ಮಲ್ಪೋಡು ಆ್ಯಂಡ್ ಅಲ್ಲ ಅಂದು ಕೆಲವು ಕಡೆ ಇಟ್ಟು ಆತ ರೆಸ್ಪಾನ್ಸ್ ಮನ್ಪುಜೀರು ಸೊ ಎಡ್ಡೆ ಇತ್ತು ಎಂಕೊಂಚಿಕೆನ ಇತ್ತು ಕಾಫಿದು ಇಂಕ್ ಇರೇ ಗೊತ್ತು ನಾ ಅವು ಎಂಚ ಮನ್ಪುನ ಗೊತ್ತಿಜ್ಜಿ ಬಟ್ ಯಾನು ಅವೇ ಲಾಸ್ಟ್ ಟೈಮ್ ಅವರ ಮಡಿಕೇರಿಗೆ ಪೋಯಿನ ಟೈಮ್ ಇತ್ತು ಎಂಚಿನ ಪಂಡ ಅಲ್ಲೊಂಜಿ ಕಾಫಿದ ಎಸ್ಟೇಟ್ ಇತ್ತಂಡು ಸೊ ಅಲ್ಲಿ ಕೆಲವು ಕೊಂಜನಕ್ಕೆ ಪೂರ ಪಂಡ ಆಯ್ತಾ ಮುದ್ದೆ ನಿಂಚ ಕುಲ್ಲು ಒಂದು ಫ್ರಿಜ್ ಒಂದಿತ್ತು ನಾನು ಪೋರ್ಕೇಂಡು ದಾದ ಮನ್ಪುನಂದು ಅವು ಪಂಡೇರು ಕಾಫಿ ಅವು ಬ್ಲ್ಯಾಕ್ ಕಲರ್ ಒಂದು ಗ್ರೀನ್ ಇರ್ತವೆ ಇಡಬಲ್ಲ ಅಂತ ತೋಚ ಅಲ್ಪ ಒಂದು ಪರಂದದನ ತಂಪದುಂಡು ಒಟ್ಟು ಅದು ಒಂದು ಭಾರಿ ಖುಷಿ ಆಯ್ತು ಮಸ್ತ್ ತಂಪು ಒಂದು ಪಂದದನ್ನು ಉಂಡು ಉಂಡು ಇಲ್ಲ ಮುತ್ತಲ ಆ್ಯಕ್ಚುಲಿ ಇಂದು ಈ ಕಲರ್ ಇಟ್ಕೊಂಡು ಫಸ್ಟಿಗೆ ಗ್ರೀನ್ ಅವು ಪರ್ಮನಂದು ಬರ್ತದ್ದು ಈ ಸ್ಟೇಜಿಗೆ ಬರ್ಕೊಂಡು ಈ ಸ್ಟೇಜಿಗೆ ಈ ಸ್ಟೇಜ್ ಇರೋದು ಕೂಡ ಇಂಚ ಬ್ಲ್ಯಾಕ್ ಹಾಕೊಂಡು ಈ ಬ್ಲ್ಯಾಕ್ ಆದ ತಿರ್ತು ಬೋರ್ನು ಗೊತ್ತಾನ ಕೆಲವರ ಬ್ಲ್ಯಾಕ್ ಐನೆಲ್ಲ ತೆಪ್ಪುಯಿರಿ ಈಚಿನ ತಿರ್ತು ಬೋಯಿನೆಲ್ಲ ಕಜ್ಜಿಯರಿ ಸೊ ಅವೇ ಮಲ್ಲ ಪ್ರೋಸೆಸ್ ಅವು ಆ್ಯಕ್ಚುಲಿ ಐಕೆ ಜನ ಬರ್ಪೇರು ಕಾಫಿ ಒಂದು ಇಂಚಿನ ಕಾಫಿ ಬೀಜ ಒಂಚ ಮನ್ಪರಂದೆ ಐಕೆ ಜನ ಬರ್ಪೇರು ಆ್ಯಕ್ಚುಲಿ ಸೊ ಬರ್ತೇನೆ ಇಂದು ತಿರ್ತು ಬೋರ್ನ ನೆಕ್ಸ್ಟ್ಗೆ ಇನ್ನು ಕೆಲವು ಪ್ರಾಸೆಸ್ ಉಂಟು ಅದನ್ನು ಕೂಡ ಒಂದು ಕೊದಿಪ್ಪದು ಉಣ್ಗದು
ಹಿಡ್ದು ಪೂರ ಫ್ರೈ ಪೂರ ಮನ್ಪರುಂಡ ಫ್ರೈ ಮಂತ್ ಆಯ್ತಾ ಉದ್ದು ಪೂರ ಪೋದು ಉಳಾಯ್ತ ಬೀಜ ಮಾತ್ರ ತಿಕ್ಕೊಂಡು ಸ್ಕೂಲ್ ಅಂದ ಒಂಜಿನ ಬಿಟ್ಟು ತಿಕ್ಕಿಲ್ಲ ಅದು ಎತ್ತಿಲ್ಲ ಚಿಟ್ಟು ಗೊತ್ತಾಯ್ತು ಮುಂಚೆ ಒಂದು ಓಕೆ ಹಾಂ ಈ ಸಿಪ್ಪೆ ತೆತ್ತದುಂಡಲ್ಲ ಈ ಸಿಪ್ಪೆನು ರೋಸ್ಟ್ ಮಾಡ್ತೀರಿ ಗೊತ್ತಲ್ಲ ಪ್ರಾಪರ್ ಉಂಡ ಹಾಂ ಉಂಡು ಕರೆಕ್ಟ್ ಉಂಟು ಓಕೆ ಒಂದು ಇತ್ತಿಜ್ಜಿ ಓಕೆ ಇಂದೇನು ರೋಸ್ಟ್ ಮಾಡ್ತೀರಿ ರೋಸ್ಟ್ ಮಾಡ್ಪುನಾಕ ನಿಕ್ಕ ಕಾಫಿದ ಫ್ಲೇವರ್ ಬರ್ಕೊಂಡು ಅವೇನು ಬುಕ್ಕ ಪುಡಿ ಮಾಡ್ಪುನ ಪುಡಿ ಮಾಡ್ತದ ಬುಕ್ಕ ನಮಕ್ ಸೇವ್ ಮಾಡ್ಪುನ ಒಂದು ಕಷ್ಟದ ಬೇಲೆ ನಾನು ಕಷ್ಟ ಮಸ್ತ್ ಉಂಡು ಪೆಜ್ಜು ಮಲ್ಲ ರಾಯಪಂಡ ತಿರ್ತು ಬೂರ್ದ ಪಜ್ಜಿದ್ದು ನಾವು ಇಷ್ಟು ಗೊತ್ತಾಗ್ಬುಜಿ ಸೊ ಪೆಜ್ಜರು ಕೆಲವರು ಮುಂಚೆ ಈ ಸ್ಟೇಜ್ ತಿಕ್ಕಿನ ಕಟ್ ಮಾಡ್ಬೋದು ದೆಪ್ಪೇರು ಸೊ ಆ ಒಂದು ಪ್ರೊಸೆಸ್ ಬಜ್ಜಿ ಎಲ್ಲ ತೋಜ್ಜಿನ ಅಂದ್ರೆ ಆ್ಯಕ್ಚುಲಿ ಊರುಡು ಬಜ್ಜೆಯಿಂದ ನಿಲ್ಚೂರು ಉಂಡು ಮಸ್ತ್ ಸೊ ಬಜ್ಜಿ ತೋಜ್ಜಿತ್ತು ತಿರ್ತು ಬೂರ್ನ ಒಂದು ಪಜ್ಜರಿಗೆ ಬೂರ್ನ ಬಟ್ ಇಲ್ಲಿ ಬೂರ್ನ ಅವು ಹತ್ಲೇಕಂತ ಒಂದು ತೂವಲ್ಲಿ ಬಡಲ್ಲ ಆಯ್ತಾ ಮುದ್ದೆಯಲ್ಲಿ ಪೂರ ಅಂತ ಕ್ಲೀನ್ ಮಾಡ್ತಿದ್ದಾರೆ ಆ್ಯಕ್ಚುಲಿ ಬೂರ್ನ ಪೆಜ್ಜಾರ ಅಂತಂದು ಸೊ ಆಯ್ತು ಪ್ರೊಸೆಸ್ ಅವು ನಿಕ್ ಫ್ರೈ ಅಂತ ಅನಗೊಂಡಪ್ಪ ಮಸ್ತ್ ಫ್ಲೇವರ್ ಅವು ಒಂಥರ ಈ ಕಾಫಿದ ಫ್ಲೇವರ್ ಒಂಥರ ಮುಂಚಿನ ಸ್ಮೆಲ್ ಉಂಡತ್ತ ಭಾರಿ ಶೋಕ ಅವೊಂದು ಆನಗ ನಾನು ಆ್ಯಕ್ಚುಲಿ ಒಂಜಿ ಈ ಕಾಫಿ ಪ್ರಾಸೆಸ್ ನಲ್ಲಿ ನಮ್ಮ ಹೆಚ್ಚಾದ್ರೆ ಈ ಮಲೆನಾಡು ಸೈಡ್ ಪೋಂಡ ಅಥವಾ ಕೆಲವು ಕಾಫಿ ರೆಸ್ಟೋರೆಂಟ್ ಪೂರ ಉಂಡತ್ತ ಲೈವ್ ಅದು ಐನು ಪುರಿದು ಅಂತ ಕೊಡ್ತೀವಿ ಪಂಡ ಅವು ಮುಂತುಂಡ ಉಮಿಲ್ ಚುಚ್ಚುಂಡು ಸೀಸನ್ ಕಾಫಿ ಪಂಡ ಈ ಟೈಮ್ ಇಡೆ ಬರ್ಕೊಂಡು ಅಂಚ ಉಂಡ ಕಾಫಿ ಎಲ್ಲ ಬೇಕಾದ್ರೆ ಸೀಸನ್ ಇತ್ತು ಪಂಡ ಅವು ಬೀಜ ಒಂದು ಆ ಒಂದು ಇಪ್ಪುಡು ನಿಕ್ಕ ಪ್ರಾಸೆಸ್ ಅವು ಒಂದು 365 ಡೇಸ್ ಅವು ಅಂಚ ಒರೋಣಿ ಒಂಜಿ ಟೈಮ್ ಮಾತ್ರ ಬರ್ಕೊಂಡು ಇಚ್ಚಿ ದಯಪಂಡ ಈ ಪ್ಲಾಂಟ್ಸ್ನ ಕೂಡ ಉನ್ಮನ್ ಪರದಾಲಿಕ್ಕೆ ಕೂಡ ಇಟ್ಟೆ ಗ್ರೋ ಒಂದು ಇಪ್ಪುಂಡು ಆಯ್ತಾ ಮಿತ್ತಡ ಕಟ್ ಮಂತ ಒಂದು ಇಪ್ಪೇರು ದೈನು ಅಂಚ ಅವು ತಿತ್ತಡೆ ಪಂಡ ದಯಪಂಡ ಮಿತ್ತ ಪೋಂಡ ಕೊಯ್ಯಾರ ಬಂಗ ಹಾಕು ಇತ್ತ ಊರುಡು ಬಜ್ಜಿ ಪಂಡ ಮರ್ದ ಹಾಕುವೆ ಮೂಜಿ ಸರ್ತಿ ಅವರ ಉಂಡು ಪೂರ ಪ್ರೊಸೀಜರ್ ಪೂರ ಇಪ್ಪುಂಡು ಮರ್ದು ಪಂಡ ಪುರಿ ಬರಂದು ಲೆಕ್ಕ ಪೂರ ಮರ್ದು ಮನ್ಪುನು ಪ್ರೊಸೆಸ್ ಪೂರ ಇಪ್ಪುಂಡು ಎಂತಲ್ಲ ಇತ್ತ ಬಗ್ಗೆ ಕರೆಕ್ಟ್ ಡೀಟೇಲ್ಸ್ ಇಜ್ಜಿ ಸೊ ದಾದಾನ ರಾಂಗ್ ಇತ್ತು ನಾವು ಕಮೆಂಟ್ ಮಾಡ್ತಾ ಬಿಡ್ಲೆ ದಾದ ಮತ್ತು ಪ್ರಾಸೆಸ್ ಉಂಡೊಂದಲ್ಲ ಇತ್ತಂಡ ಸೊ ಇನ್ಫಾರ್ಮೇಷನ್ ಇಂಕ್ಲೆಗ್ಲು ಒಂಜಿ ತೆರೀಲಕ್ಕ ಹಾಕೊಂಡು ಗೊತ್ತಿತ್ತು ಇನ್ಫಾರ್ಮೇಶನ್ ಎಲ್ಲ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಅವೇನು ಹಿಂಗಿಲ್ಲ ಇಂಗ್ಲೆಗ್ ಗೊತ್ತಾಗ್ಬೋದು ಆಯ್ತಾ ಎಸ್ ಚೂರು ಪಾತ್ರ ಕಲ್ದಲ್ಲಿ ಕಲ್ಪೊಡ ಹಾಪುಂಡು ಇಂಗ್ಲ ಅಕೌಂಟ್ ರೈಸ್ ಹೊಡ್ಚ ಮೂಲ್ತಲೆ ಗುಬ್ಬಚ್ಚುಂಡು ಪಕ್ಕಿಲು ಬೊಕ್ಕ ಪಕ್ಕಿದ ಸೌಂಡ್ ಪೂರ ಭಾರಿ ಶೋಕ್ ಉಂಟು ಪಂಡ ಅವೊಂಜಿ ಪಕ್ಕಿದ ಸೌಂಡು ಬೊಕ್ಕ ನೀರು ಡ್ರಾಪ್ ಬೂರ್ನ ಆಯ್ತ ಸೌಂಡು ಬೊಕ್ಕ ಗಾಳಿದ ಸೌಂಡು ಒಂಥರ ಪೀಸ್ಫುಲ್ ಆದಿತ್ತು ಪೀಸ್ ಆಫ್ ಮೈಂಡ್ ಆಯಿತು ಸೊ ಮೀಲ್ ಭಾರಿ ಉಂಟು ಒಂಚೂರು ಲಾಯ್ ಪೋಯ್ ಫುಲ್ಲು ಯಾವ ಸೊ ನಾನು ಎಂಟು ಪಿದಾಡ್ನಾಗ ನಾನು ಕೂಡ ತಿಕ್ಕೋ ನಿಕ್ಲಿಗೆ ನಾನು ಒಂಚೂರು ಅವೇ ಅದು ಪ್ಯಾಕಪ್ ಪ್ರಮಾಣದ್ದು ಕೂಡ ಒಂದು ಏನು ಪನಾರ ಮರತ್ತೆ ಬ್ರೇಕ್ಫಾಸ್ಟ್ ಕೊಡ್ಪೇರಿಗೆ ಸೊ ಬ್ರೇಕ್ಫಾಸ್ಟ್ ಬ್ಲಾಗ್ ಮಾಡ್ಪೇವೆ ದಾದ ಮತ್ತು ಫುಡ್ ಇತ್ತು ನಂದು ಬಂದು ಸೊ ಕೋಡೆ ನೈಟ್ ಎಂಕ್ಲೆಗ್ ಫುಡ್ ಇಜ್ಜಾಂಡೆ ಮಾರ್ನಿಂಗ್ ಕಾಂಪ್ಲಿಮೆಂಟ್ರಿ ಬ್ರೇಕ್ಫಾಸ್ಟ್ ಇಪ್ಪು ಹಾಕ್ಲೇನ ಸೊ ದಾದ ಮತ್ತು ಇಪ್ಪುಂಡು ಏನು ತೋಜ ಬುಕ್ಕ ಮಧ್ಯಾಹ್ನಗಳ ದಲ ಫುಡ್ ದಲ ಇಜ್ಜಿ ಪಂಡ ಪಿದಾಡ್ದು ನಮ್ಮನೆ ಆರ್ಡ್ರ್ ಮಂತಂಡ ಮುಲ್ಪ ಔಟ್ಸೈಡ್ ಫುಡ್ ಎಲ್ಲ ಉಂಡು ಇಲ್ಲಿ ಕುಡೊಂಜಿ ವಿಷಯ ಪಂಡ್ರೆ ಮರತ್ತೇನೆ ಸೊ ಮೂಲು ಫೈರ್ ಕ್ಯಾಂಪಲ್ಲಿ ಉಂಡು ಸೊ ಫೈರ್ ಕ್ಯಾಂಪ್ ಪಾಡ್ದು ಕೊರ್ಪೇರು ನೈಟ್ ಒಂಜಿ 8 ಗಂಟೆಗೆ ಬೋಡೊಂದಾಂಡ ಫೈರ್ ಕ್ಯಾಂಪ್ ಪಾಡ್ದು ಕೊರ್ಪೇರು ಬೊಕ್ಕ ಎಕ್ಸ್ಟ್ರಾ ಕನಕಲ್ಲ ಅಲ್ಪ ದೀಪೇರು ಸೊ ನಮ್ಮ ಬೊಕ್ಕ ಬೋಡೊಂದಾಂಡ ಏನು ಯೂಸ್ ಮಾಡ್ಕೊಂಡು ಈಗಲೇ ಏನು ರೂಮ್ ತೋಜಾಗ ಬಂದಿರ್ತಾರೆ ಸೊ ಚೂರು ಕ್ಲೀನ್ ಮಾಡ್ತದೆ ಅದು ರೂಮ್ ತೋಜಾಗಲ್ಲ ಸೊ ಒಂದು ಬೆಡ್ ಮುಲ್ಪ ಸೊ ಮುಲ್ಪ ವಾಶ್ರೂಮ್ ಶೋಕೊಂಡು ಸೊ ತೊಂದರಜ್ಜೆ ಬುಕ್ಕ ಸೊ ಮುಲ್ಪ ಆ್ಯಕ್ಚುಲಿ ಟಿ ವಿ ಉಂಡೊಂಜಿ ಸೊ ಮುಲ್ಪ ಫ್ಯಾನ್ ಕೊಡ್ತೀರಿ ಬುಕ್ಕ ಎ ಸಿಲುಂಡು ಸೊ ಮುಲ್ಪ ಒಂದು ಬೆಡ್ ಹಿಡ್ದು ಇಂಚಿರ್ದು ವ್ಯೂ ತುಲೆ ಕಂಪ್ಲೀಟ್ ಓಪನ್ ಗ್ಲಾಸ್ ಫುಲ್ ಗ್ಲಾಸ್ ಉಂಡು ಸೊ ನಮಗೆ ಕರ್ಟನ್ ಹೋಯ್ತು ನೋಡಿ ಸೊ ಮುಲ್ಪ ಕರ್ಟನ್ ಉಂಡು ಕರ್ಟನ್ ಹೋಯ್ತು ನೋಡಿ ಕಂಪ್ಲೀಟ್ ಓಪನ್ ಅದು ಶೋಕ್ ಉಂಡು ಡೈರೆಕ್ಟ್ ನಮಕ್ ನೇಚರ್ನ ಜೊತೊಂದು ವ್ಯೂ ಮನ್ಪೊಲಿ ಸೊ ಎಡ್ಡೆ ಒಂಜಿ ಪ್ಲಾನಿಂಗ್ ಉಂಡು ಸೊ ಎಡ್ಡೆ ಬೀನ್ ಬ್ಯಾಗ್ ಕೊಡ್ತೇವೆ ಮುಳು ಬೀನ್ ಬ್ಯಾಗ್ ಫುಲ್ ಒಂದು ಚಿಲ್ ಔಟ್ ಮನ್ಪೊಲಿ ಸೊ ಸೂಪರ್ ಅದೊಂದು ಓಕೆ
ಪರ್ಫೆಕ್ಟ್. ಸೊ ಬಾವೇರ ಅಲ್ಪ ಒಳ್ಳೆ ಇರ್ತದೆ ಇಲ್ಲಿ. ಹೆಂಚಂಡಿ ಇರೆಗೆ ಹೆಡ್ ಅಣ್ಣ ತಮಿಳ್ ಫುಲ್ ವ್ಯೂ ಇದೆ ಡೈರೆಕ್ಟ್ ಗ್ಲಾಸ್ ಒಂಚು ಕಾನ್ಸೆಪ್ಟ್ ಅಂದಂದು. ಸೊ ಸೊ ಒಂಜಿ ಕಬೋರ್ಡ್ ಕೊಡ್ತೀರು. ಸೊ ಕಬೋರ್ಡ್ ಎಂಕ್ಲೆಂದ ಅದು ಲಗೇಜ್ ಪೂರ ದಿವನಲ್ಲಿ. ಸೊ ಎಕ್ಸ್ಟ್ರಾ ಬೆಡ್ ಕೊಡ್ತೀರಿ ಬೋಡಂಡ. ಸೊ ಇತ್ತ ಪಿದಾಡ ರೆಡಿ ಆತ. ಸೊ ಕಾಂಪ್ಲಿಮೆಂಟ್ರಿ ಬ್ರೇಕ್ಫಾಸ್ಟ್ ಇತ್ತು ನಕ್ಲೆನ. ಸೊ ಮೂಲ ತೂವಲ್ಲಿ ರೆಡಿ ಆತಾರೆ. ರೆಡಿ ಮಂದೇರು ಪೂರ ಬರೇ ಒಂದು ಎಪ್ಪಲೆ ಓಪನ್ ಉಂಟು ತಾದ ಮತ್ತು ತುಕ ಟೇಸ್ಟ್ ಹೆಂಚುಂಡು ತುಕ. ಸೊ ಮಾತೆಲ್ಲ ಪಿದಾಡ್ದೆ ಇರ್ತಲೆ ಮಾತ ಪಿದಾಡ್ದೆ. ಓಕೆ ಬರೇ ತುಲೆ ಒಂದಾದ ಮೋಸ್ಟ್ಲಿ ಸ್ವೀಟ್ ಆದಿಪ್ಪು ಸ್ವೀಟ್ ಕಡುಬು ಕೊಂಡೋತ. ಹಾಂ ಒಂದು ಮಂಜಲ್ದಿರುತ್ತೆ ಅಡ್ಡಿದಕ್ಕ. ಸೊ ಒಂದು ಆಮ್ಲೆಟ್, ಟೋಸ್ಟ್, ಒಂದು ಇಂಗ್ಲಿಷ್ ಬ್ರೇಕ್ಫಾಸ್ಟ್ ಪ್ಲಸ್ ಲೋಕಲ್ ಬ್ರೇಕ್ಫಾಸ್ಟ್ ರಡ್ಡಲ. ಓಕೆ ಇಪ್ಪಡು. ಓಕೆ ಡನ್. ಇಡ್ಲಿ, ಇಡಗೆ ಚಟ್ನಿ ಬಾಡ್ಲೆ ಮಲ್ಲೆ ಚೂಕ್ ಇಂಥದ್ದು ಎಡೆ ಬಾಡ್ಲೆ ಕಚುಪ್. ಓಕೆ ಓಕೆ ನೂರ್ಕೆ ಬಾಡ್ಲೆ ನೂರ್ಕೆ ಬೋಡ. ಓಕೆ ಪಾಡ್ಯಾರ ಹಾಂ ಓಕೆ. ಸೊ ಚಾವಲ ಒಂಜಿ ಅಂತ ಶುಗರ್ ಎಕ್ಸ್ಟ್ರಾ ಪಾಡೋಣಕ್ಕೆ. ಹಾಂ ಪಾಡೋದು ಓಕೆ. ಇದು ಜಸ್ಟ್ ತೂಪ ಇಂಚುಂಡು ಶುಗರ್ ಉಂಡು ಬಡ್ಚಿ ಶುಗರ್ ಪಾಡು ಕೊಡ್ತೀರಿ. ಸೊ ಒಂದು ಕಾಫಿ ಬ್ರೀಸ್ ರೆಸಾರ್ಟ್ದ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ಅಂದೆ ಈತ ಐಟಮ್ ಉಂಡು. ಸೊ ಒಂದು ಒಂಜೊಂಜಿ ಟೇಸ್ಟ್ ಮಾಡ್ಪುಗ ಎಂಚೊಂಡು ತೂಕ. ಸೊ ಫಸ್ಟಿಗೆ ಒಂದು ತಿಂತು ನಂದೇ ಗೊತ್ತಾಗ ಜೊತೆ. ಓಕೆ ಫಸ್ಟ್ ಒಂದು ತೂಕ ಸ್ವೀಟ್ ನೆಂಚು ಸ್ವೀಟ್ ಅದಾದಂದು ಗೊತ್ತಿಜ್ಜಿ ಅವರ ತೂಕ. ಸೊ ನೆಕ್ ತಾರೆದ ಸ್ಟಫಿಂಗ್ ಬುಕ್ಕ ಬೆಲ್ಲದ ಸ್ಟಫ್ ಉಂಡು. ಸೊ ಅಂಚ ತೋಜೊಂದುಂಡು ಅವರ ಟೇಸ್ಟ್ ಮಾಡ್ಪ ಎಂಚುಂಡು ಒಂದು. ಸೇಮ್ ಬಟ್ ಟೇಸ್ಟ್ ನೆಕ್ಸ್ಟ್ ಲೆವೆಲ್ ಬೇರೆ ನೆಕ್ಸ್ಟ್ ಲೆವೆಲ್ ಉಂಡು. ಹಾಂ ಸೂಪರ್ ಉಂಡು ಬಾರ್ಸೋಕುಂಡು ಟೇಸ್ಟ್ ಮಾತ್ರ ಸೇಮ್ ನಮ್ಮ ನಾಗರ ಪಂಚಮಿಗೆ ಪೂರ ಮನ್ಪಾತ ಎಂಚಿನ ಮಂಜಲ್ದಿ ಇರುತ್ತೆ ಅಡ್ಡೆ ನಾರ್ಮಲ್ ಉಂಡು. ಮಂಜಲ್ದಿ ಇರುತ್ತೆ ಫ್ಲೇವರ್ ಇಜ್ಜಿ ಬೇತೆ ಇಂಚನೆ ಇರೇಟ್ ಮಾಡ್ತೀವಿ ಬಟ್ ಮಸ್ತ್ ಸಾಫ್ಟ್ ಆತನು ಸ್ಟಫಿಂಗ್ ಪೂರ ಮಸ್ತ್ ಸ್ವೀಟ್ ಅದು ಬುಕ್ಕ ತಾರಾಯ್ದ ಫ್ಲೇವರ್ ತಾರಾಯ್ದ ಒಂಜೊಂದು ಪರುಂಡು. ಸೊ ಇತ್ತ ಟೋಸ್ಟ್ ತುಕ ಟೋಸ್ಟ್ ಹೆಂಚು ಹಾಕೊಂಡೊಂದು ಟೋಸ್ಟ್ಗೆ ದಾಲ ಕೊಡ್ತೀರಾ ಮಿಕ್ಸಿಂಗ್ ಇಜ್ಜದ ಓಕೆ ಆಮ್ಲೆಟ್ ಅದು ಇದ್ದತ್ತ. ಓಕೆ ಸೊ ಒಂಜಿ ಪೀಸ್ ತೊಂಡೆ ನಾನು ಅವು ಒಟ್ಟಿಗೆ ಅಂಚದು ಇದೆ ತಿನ್ನಾರೆ ಬಟ್ ಯಾನು ಒಂಜಿ ಪೀಸ್ ಸುಲ್ಕು ದೀಪೆ ದಯಪಂಡ ಕಟ್ಟು ಮಂತದ ಆತಂಡು. ಸೊ ಇಂಚ ಓಕೆ ಟೋಸ್ಟ್ಲ ಆಮ್ಲೆಟ್ಲ ಇಡ್ಡಂಡು ಬ್ರೆಡ್ ಟೋಸ್ಟ್ ಮಂತಂಡ ಮತ್ತು ಆಮ್ಲೆಟ್ ಅದೆಲ್ಲ ಆಮ್ಲೆಟ್ ಪರ್ಫೆಕ್ಟ್ ಒಂಜಿ ಟೇಸ್ಟ್ ಎಡ್ಡುಂಡು ರುಚಿ ಉಂಡು. ಸೊ ಇತ್ತ ಇಡ್ಲಿ ಬುಕ್ಕ ಒಂಜಿ ಸಾಂಬಾರು ಕೊಡ್ತೇರು ನುಗ್ಗೆ ಪೂರ ಪಾಡ್ದೊಂದು ಸಾಂಬಾರು ಚಟ್ನಿ ಉಂಡು. ಸೊ ಫಸ್ಟಿಗೆ ಚಟ್ನಿ ಹಿಡ್ದಿಂಕ ಚಟ್ನಿ ತೋಲಿ. ಸೊ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಸ್ಟಾರ್ಟ್ ಆಂಡು ಬಟ್ ಎನ್ನ ವಾಯ್ಸ್ನ ಕ್ಲಿಯರ್ ಕೇಂಡು ತೊಂದರೆ. ಓಕೆ ಒಂದು ಸೂಪರು ಇಡ್ಡುಂಡು ಇಡ್ಲಿ ಆ್ಯಕ್ಚುಲಿ ತುಲೆ ಸಾಫ್ಟ್ ಅದು ದಾಲ ಒಟ್ಟಾರೆ ಪಂಡ ಬೋಡ ಬರ್ಚ ಮಂತಜ್ಜೇರು ಶೋಕುಂಡು ರಿಯಲಿ ಭಾರಿ ಶೋಕದ ಒಂಜಿ ಟೇಸ್ಟ್. ಸೊ ಸಾಂಬಾರ್ದೊಟ್ಟಿಗೆ ಟಿಪ್ ಮಂತದ್ದು ಹಾಂ ಒಂತ ಪುಳಿ ಪುಳಿಯಾದ ಸಾಂಬಾರು ಟೇಸ್ಟ್ ಉಂಡು ಮಾತ್ರ ದಾಲ ಪೊಕ್ಕಡೆ ಪನೊಂದಿಜ್ಜಿ ಪಂಡ ಪ್ರತಿಯೊಂದು ಐಟಮ್ಲ ಸೂಪರ್ ಆದುಂಡು. ಚಾಲ ಶೋಕ್ ಮಲ್ತೀರಿ. ಮಾತಾಡಲು ಕೇನ್ಗ ಹೆಂಚ ಉಂಡು ಒಂದು ಹೊಲಿಯಡೆ ಕೇನ್ಗ ದಾದ ಒಪಿನಿಯನ್ ಹಾಕ್ಲೆ ನಂದು ఒక ರೆಸಾರ್ಟ್ದ ಬಗ್ಗೆ ದಾದ ಒಪಿನಿಯನ್ ಕೇನ್ಗ ಬಾರ ಫಸ್ಟ್ ಇಯರ್ ಬಂದೆ ಬ್ರೇಕ್ಫಾಸ್ಟ್ ಶೋಕೊಂಡು ಹಾಂ ಹೆಂಚಂಡು ರೆಸಾರ್ಟ್ಲ ಭಾರಿ ಶೋಕೊಂಡು ಅದೇ ಅಡ್ಡ ಎಕ್ಸ್ಪೀರಿಯನ್ಸ್ ಹಾಂ ಮೊಕ್ಕ ಈತ ಇಡ್ಲಿ ಸಾಂಬಾರ್ ಕೊಡ್ತು ಮುಗಿಪರ ಹಂಗೆ
ಸುಮಾರು ಬಾಯಿ ಕೊಡ್ತೀರು. ಸುಮಾರು ಕೊಡ್ತೀರಿ. ಇದು ಕಾಫಿ ಬನ್ನದ ಕಾಫಿ ಎಡ್ಡೆ ಉಂಟು ಕಾಫಿ ಎಡ್ಡೆ ಉಂಟು. ಎಡ್ಡೆ ಉಂಟು. ಓಕೆ ಸ್ವಿಚ್ ಮಸ್ತ್ ಶೋಕ್ ಉಂಡು ಬ್ರೇಕ್ಫಾಸ್ಟ್ ಮಸ್ಟ್ ವೆರೈಟಿ ಉಂಡು ಟೇಸ್ಟಿ ಉಂಡು ಇಷ್ಟ ಮಾತಾಡ ರೆಸಾರ್ಟ್ ನಚ್ಚ ರೆಸಾರ್ಟ್ ಶೋಕ್ ಉಂಡು ನೀಟ್ ಅದು ಬೊಕ್ಕ ಮಸ್ತ್ ಪ್ರೈವೇಸಿ ಉಂಡು ಎಂಗ್ಲಿಗೆ ಇಷ್ಟ ಮಸ್ತ್ ಫುಡ್ ಮಸ್ತ್ ಶೋಕ್ ಉಂಡು ಕಾಂಪ್ಲಿಮೆಂಟರಿ ಬ್ರೇಕ್ಫಾಸ್ಟ್ ಮಸ್ತ್ ಐಟಮ್ ಕೊಡ್ತಾರೆ ಬೊಕ್ಕ ಟೇಸ್ಟ್ ವೈಸ್ ಮಸ್ತ್ ಶೋಕ್ ಉಂಡು ಒಂಜಿ ಪೊಕ್ಕಡೆ ಬೋಡಾ ಪರ್ಸನ್ ಕೊಡ್ತಲೆ ಕೈಜಿ ಟೇಸ್ಟ್ ವೈಸ್ ಮಸ್ತ್ ಶೋಕ್ ಉಂಡು ಬೊಕ್ಕ ರೆಸಾರ್ಟ್ ಲಂಚರಿ ಮಸ್ತ್ ಪೀಸ್ಫುಲ್ ಇತ್ತಿಲ್ಲ ಫಸ್ಟ್ ಆಫ್ ಆಲ್ ಎಂಕಲ್ ಮಾತ್ರ ಇತ್ತಿನ ಬೇತೆ ಏರ್ಲ ಇಜ್ಜಾಂಡ ಅಂಚ ಎಂಕ್ಲೆಗ್ ಮಸ್ತ್ ಪ್ರೈವೇಸಿ ಎಲ್ಲ ತಿಕ್ಕೊಂಡಿರ್ತಂಡ ಬೊಕ್ಕ ಮಸ್ತ್ ಖುಷಿ ಆಂಡ್ ಬೊಕ್ಕ ಒಂಥರ ಒಂಜಿ ನೇಚರ್ದ ಮಿಡ್ಲಿಡ್ ಪುನರ್ದ ಓಲ ಬೇತೆ ಡಿಸ್ಟರ್ಬೆನ್ಸ್ ಇಜ್ಜಾಂಡ್ ಮಸ್ತ್ ಖುಷಿ ಆಂಡ್ ಎಂಕ್ಲೆಗ್ ಸ್ವಿಮ್ಮಿಂಗ್ ಪೂಲ್ ಅಂಚನೆ ಪೂರ ಟೋಟಲಿ ಸೀಸನ್ ವೈಸ್ ರೇಟ್ ಉಂಡು ಇತ್ತೆ ಚೂರು ಓಕೆ ಕಮ್ಮಿ ಉಂಡು ನನ್ನ ಸೀಸನ್ ಬರ್ತದೆ ಫೆಬ್ರವರಿ ಸ್ಟಾರ್ಟ್ ಅಂತ ಪಂಡೆ ಸೊ ಫೆಬ್ರವರಿ ಪೂರ ಮೂಲು ರೇಟ್ ಜಾಸ್ತಿ ಇಪ್ಪು ಬೊಕ್ಕ ನೆಕ್ ಚೂರು ಜಾಸ್ತಿ ಪನ್ವೇರ್ ದಯ ಪಂಡ ಒಂದು ನೆತ್ತ ಲೊಕೇಶನ್ ಬಾರಿ ಶೋಕ್ ಮೇಂಟೈನ್ ಮಲ್ದೇರ್ ನನ್ನ ಬೊಕ್ಕ ರೂಮ್ಸ್ ಲಂಚನೆ ಮಸ್ತ್ ಶೋಕ್ ಉಂಡು ನೀಟ್ ಆ್ಯಂಡ್ ಕ್ಲೀನ್ ಉಂಡು ಸೊ ಸ್ವಿಮ್ಮಿಂಗ್ ಪೂಲ್ ಪೂರ ಮಸ್ತ್ ಕ್ಲೀನ್ ಅದು ಮೇಂಟೈನ್ ಮಾಡಿದಿರಿ ಇದು ರೇಟ್ಸ್ ಡೈರೆಕ್ಟ್ ಆಗ್ಲೇ ಕಾಲ್ ಮಲ್ತ್ ಬರ್ತಾರನೇ ಎಡ್ಡೆ ದಯ ಪಂಡ ಬೊಕ್ಕ ಅಡ್ವಾನ್ಸ್ ಬುಕಿಂಗ್ ಮಲ್ತಾರನೇ ಎಡ್ಡೆ ಅಂದ್ ದಯ ಪಂಡ ಮೂಲು ಖಾಲಿ ಮೂಜಿ ಕಾಟೇಜ್ ಇಪ್ಪುನ ಸೊ ನಿಕ್ಲಿಗೆ ಮುಜೆ ಕಾಟೇಜ್ ಇಪ್ಪುನ ಬೊಕ್ಕ ಎಕ್ಸ್ಟ್ರಾ ಇಜ್ಜಿ ಸೊ ಒಂಜಿ ಎಲ್ಲೇ ಫ್ಯಾಮಿಲಿ ಬರ್ಪುನ ನಿಕ್ಲೆಗ್ ಒಂಜಿ ಫುಲ್ ಇಡೀ ಒಂಜಿ ಪ್ರಾಪರ್ಟಿ ನಿಕ್ಲೆಗ್ ತಿಕ್ಕೊಂಡು ಏರ್ಲ ಬರ್ಪುಜರ್ ಬೇತೆ ಫುಲ್ ಲಾಕ್ ಮಲ್ತ್ ಪೋಪೇರು ಉಲ್ಲ ಏರ್ಲ ಎಂಟ್ರಿಲ ಇಪ್ಪುಜಿ ಸೊ ನಿಕ್ಲೆಗೆ ಎಂಟೈರ್ ಪ್ರಾಪರ್ಟಿ ಇಪ್ಪುಡು ಸೊ ಬರೋಲ್ಲ ಇಡೇ ಎಡ್ಡೆ ಪ್ಲೇಸ್. ಓಕೆ ಒಂದಿತ್ತ ಬ್ರೇಕ್ಫಾಸ್ಟ್ ತಿನ್ನೊಂದಿಲ್ಲ ಸೊ ಒಂದೇನು ಫಿನಿಶ್ ಮಂತದ್ದು ಪಿದಾಡುವ ಅಂತ ಕೊಡ್ತಾಡು ಒಂಜಿ ಎಲ್ಲಿಯ ಫೋಟೋಶೂಟ್ ಪೂರ ಉಂಡು ಸೊ ಫೋಟೋಶೂಟ್ ಪೂರ ಮಲ್ತದ್ದು ಪಿದಾಡುವ ಮುಲ್ ದಾದಲ್ಲ ರೆಸ್ಟ್ರಿಕ್ಷನ್ ಪೂರ ದಾಲೆಜ್ಜಿ ಪೂರ ಎಡ್ಡೆ ಫ್ರೆಂಡ್ಲಿ ಆದುಲ್ಲೇರು ಪೂರ ಸರ್ವಿಸ್ ಎಡ್ಡೆ ಉಂಡು ಸೊ ತೊಂದರೆ ಅಜ್ಜಿ ಸೊ ನಿಕ್ಲೇನ ದಾಲ ಪ್ಲ್ಯಾನ್ಸ್ ಇತ್ತಂದ ಪ್ಲ್ಯಾನ್ ಮನ್ಪುಲೆ ಬೊಕ್ಕ ವಯನಾಡ್ ಮಸ್ತ್ ಪ್ಲೇಸಸ್ ಉಂಡು ಬಟ್ ನಿಕ್ಲೆಗ್ ಇಂಚಿನ ವೀಡಿಯೋ ಪೂರ ತಿಕ್ಕಂಡ ನಿಕ್ಲೆಗ್ಲ ಒಂಜಿ ಬರ್ರ ಧೈರ್ಯ ಆಪುಂಡು ದಯಪಂಡ ಮುಲ್ಪದ ಪ್ಲೇಸ್ ಪೂರ ನಿಕ್ಲೆಗ್ ಗೊತ್ತಿಪ್ಪುಜಿ ಸೊ ಟ್ರೈ ಮನ್ಪುಲಿ ಖಂಡಿತ ಟ್ರೈ ಮನ್ಪುಲಿ ಒಂಜಿ ಎಡ್ಡೆ ಒಂದು ಒರಿಯವರೆಗೆ ಇಷ್ಟ ಅಂದೆ ಕುಲ್ಲ ಬಟ್ ಎಂಕ್ಲೆಗಂತೂ 100% ಇಷ್ಟ ಆತಂದು ವರ್ತ್ ಎಂಕ್ಲೆನ ಪ್ರೈಸ್ಗೆ ಆ್ಯಕ್ಚುಲಿ ಎಂಕ್ಲೆಗೆ ಈ ಟೈಮ್ ಚೂರು ಪ್ರೈಸ್ ಕಮ್ಮಿ ಇತ್ತು ಯಾನ್ ಪ್ರೈಸ್ ಡಿಸ್ಕ್ಲೋಸ್ ಮನ್ಪುಜಿ ದಯಪಂಡ ಅಕ್ಲೆನ ಒಂದು ಚೇಂಜ್ ಇಪ್ಪುಂಡು ಪಂಡ ಓರೋರ ಒಂಜೊಂಜಿ ಸೀಸನ್ಗೆ ಒಂಜೊಂಜಿ ರೇಟಿಂಗ್ಸ್ ರೇಟ್ ಇಪ್ಪುಂಡು ಸೊ ಅವು ನಿಕ್ಕಲ ಅಕ್ಲೆಗೆ ಕಾಲ್ ಮಂತ್ ಡೈರೆಕ್ಟ್ ಕಾಂಟ್ಯಾಕ್ಟ್ ಮಂತದೆ ಬಲೆ ಸೊ ಓನರ್ಲಾತೆ ಮಸ್ತ್ ಎಡ್ಡೊಲ್ಲೆ. ಸೊ ಗಾಯ್ಸ್ ನಮ್ಮ ಚೆಕ್ಔಟ್ ಆವೊಂದುಲ್ಲ ಗಂಟೆ 11 ಆ್ಯಂಡ್ ಆ್ಯಕ್ಚುಲಿ 11ಗೆ ಚೆಕ್ಔಟ್ ಬಟ್ ನೋ ಪ್ರಾಬ್ಲಮ್ ಮುಂತುಲೆ 12 ಆಂಡ್ಲ ತೊಂದರೆ ಹೆಜ್ಜೆ ಬಂದಿರು ಸೊ ಎಂಕುಲು ಆಲ್ಮೋಸ್ಟ್ 11:30 ಆಂಡ್ ಚೆಕ್ಔಟ್ ಮಲ್ತೊಂದುಲ್ಲ ಬೊಕ್ಕ ಮುಲು ಕುಲು ತೂವರು ವೀಡಿಯೋಡು ಮಸ್ತ್ ವೆರೈಟಿ ಆಫ್ ಪ್ಲ್ಯಾಂಟ್ಸ್ ಉಂಡು ಪೂತ್ತ ಪೂರ ಸೊ ಅಕುಲು ಓನರ್ ಕೇಂಡ ಗಿಡ ಕೊರ್ಪರ ಅಂದ್ ಸೊ ಅಕುಲು ಎಂಕ್ಲೆಗ್ ಕೊರ್ಪೆ ಪಂಡೇರು ಸೊ ಬಾವೆರ್ಲ ಸುರಕ್ಷಲ ಪೂತ್ತ ದೈ ಪೂರ ಕಟ್ ಮಲ್ಪರೆ ಪೋಯರು ಮೇನೆ ಎಂಕಲ್ನ ಕೇರ್ ಟೇಕರ್ ಆಯ್ನ ಹೆಲ್ಪ್ ಮಲ್ತೊಂದುಲ್ಲ ಎಂಕ್ಲೆಗ್ ಇತ್ತ ಪಿತಾಡೊಂದಿಲ್ಲ ಸೊ ಡೈರೆಕ್ಟ್ ಇತ್ತ ಊರಿಗೆ ಪೋಪುನ ನಾನು ಊರಿಗೆ ಪೋದು ಒಂಚೂರು ರೆಸ್ಟ್ ಮಾಡ್ಬೋದು ದಯಪಂಡ ಎಲ್ಲದ ಪ್ಲ್ಯಾನ್ಸ್ಲ ಉಂಡು ಊರುಡು ಕೆಲವು ಪೂರ ಸೊ ಅಂಚಾದ ಇನ್ನು ಚೂರು ಪೋದು ರೆಸ್ಟ್ ಮಾಡ್ಕೊಡೋದಿಲ್ಲ ಜನ ಇನ್ನು ಕೆಲವು ಒಂಜಿ 2 ಪ್ಲೇಸ್ ಪೋಯಿಂದ ಪ್ಲ್ಯಾನ್ ಮಾಡಿದೆ ತಪ್ಪು ಆಲ್ರೆಡಿ ಲೇಟ್ ಆತನಿತ್ತ ಮಧ್ಯಾಹ್ನ ಹಾಕೊಂಡು ಸೊ ಲಾಯ್ಕದೊಂಜಿ ಮಡಿಕೇರಿ ಒನಸ್ ಮಂತದ್ದು ಪೋಪುನ ಊರಿಗೂ ಬಾರಿ ಶೋಕಂಡು ಸೊ ಅಲ್ಲಿ ಕಾಫಿ ಬ್ರೀಸ್ ರೆಸಾರ್ಟ್ ಅಲ್ಪ ಒಂಜಿ ಫೋಟೋಲದ ಎತ್ತ ಮಾತ ಗ್ರೂಪ್ ಫೋಟೋ ಸೊ ಜಾಲಿ ಆಂಡು ಬ್ರೇಕ್ಫಾಸ್ಟ್ ಪೂರ ಮಾತಾಡ್ಡೆ ಎತ್ತಂಡು ಓವರ್ ಆಲ್ ಯಾನ 5 ಸ್ಟಾರ್ಡ್ 4.9 ಕೊರ್ಪೆ 1 ಸ್ಟಾರ್ ದಾಯಕ ಪಂಡ ಅಕ್ಲ ಫುಡ್ ನೈಟ್ದ ಫುಡ್ಲ ಪ್ರಿಪೇರ್ ಮನ್ಪುಲೆಕ್ಕ ಪಂಡ ವಯನಾಡ್ದ ಸ್ಪೆಷಲ್ ಫುಡ್ ದಲ ಅಕ್ಕಲ್ ಪ್ರಿಪೇರ್ ಮಂತ್ ಕೊರ್ಪುಲೆಕ್ಕ ಇತ್ತದುಂಡ ಅವು ಎಡ್ಡೆ ಆಯ್ತು ಬಟ್ ಎಂಕುಲು ಹೋಟೆಲ್ ಹಿಡ್ದು ಕೊನವರ ಅವು 1% ಒಂದು ದೆಪ್ಪೇನು ಆ್ಯಕ್ಚುಲಿ ಒಂಜಿ 5% ಒಂಜಿ 9% ದೆಪ್ಪಲ್ಲಿ ಬಟ್ ದಯಪಂಡ ಅಕ್ಲನ ರೆಸ್ಪಾನ್ಸ್ ಎಂಕ್ ಎಡ್ಡೆ ಎತ್ತಂಡು ಅದಕ್ಕೋಸ್ಕರ ಖಾಲಿ 1% ಅದಕ್ಕೋಸ್ಕರ ದೆಪ್ಪೆ ಒಂದು ಎನ್ನ ಪರ್ಸ್ನಲ್ ಒಪಿನಿಯನ್ ಆತೆ ಅವ್ರಿಗೆ ಒಂಜೊಂಜಿ ರೀತಿಯಿಂದ ಅದಿಪ್ಪು ಏನು ಜಸ್ಟ್ ಒಂಜಿ ಫುಡ್ ಪಂಡ ಅಕ್ಕಲೆ ಪ್ರಿಪೇರ್ ಮಲ್ತು ಕೊಡ್ತೀರಲ್ಲ ಅವು ನೆಕ್ಸ್ಟ್ ಲೆವೆಲ್ ಆಯ್ತು ಬುಕ್ಕ ಲೊಕೇಶನ್ ಒಂದು ಪೂರ ಅಲ್ಟಿಮೇಟ್ ಆದಿತ್ತು ನೆಕ್ಸ್ಟ್ ಲೆವೆಲ್ ಇತ್ತು ಬಾರ್ಶೋಕ್ ಎತ್ತನು ಕ್ಯಾಂಪ್ ಫೈರ್ ನೈಟ್
ಅವಲ ಖುಷಿ ಆಯ್ತು. ಅಂದ್ ಕ್ಯಾಂಪ್ ಫೈರ್ ಇತ್ತು ನಾವು ಎಂಜಾಯ್ಮೆಂಟ್ ಸಖತ್ ಆತಂಡು ಬುಕ್ಕ ಲೈಟ್ ಆದ ಬರ್ಸಲ ಬತ್ತಂಡು ಒಂಜಿದಾದ ಬಂಡೆ ಎಂಕುಲು ಒಂಜಿ ಎಕ್ಸ್ಪೆಕ್ಟ್ ಮಂತಿತ್ತ ಮಸ್ತ್ ಚಳಿ ಇಪ್ಪು ಮಸ್ತ್ ಏನ ಮೈಂದ್ ಬೊಲ್ಪುಗು ಮೈಂದ್ ಇಪ್ಪುಂಡು. ಸೊ ಅವ್ರು ಅಡ್ಡಲ ಡಿಸಪಾಯಿಂಟ್ ಆಂಡ್ ಬಟ್ ಡಿಸಪಾಯಿಂಟ್ ಆತಜಿ ದಯ ಬಂಡ ಐತ ಆಲ್ಟರ್ನೇಟ್ ಆದ ಬರ್ಸ ಬತ್ತಂಡು. ಸೊ ಆ ಕ್ಲೈಮೇಟ್ ಬುಕ್ಕಲ ಶೋಕ್ ಆತೋಜಿಂಡು ಹೆಂಗ್ ಅವು ಕೋಲ್ಡ್ ಇತ್ತದ ಬುಕ್ಕ ಕೂಡ ಒಂಜಿ ಮೈಂದದ ಒಂಜಿ ಒಂದಿತ್ತದಲ್ಲ ಬುಕ್ಕಲ ಅವಲ ಒಂಜಿ ಬಾರಿ ಶೋಕದ ಒಂಜಿ ಒಂದು. ಬಟ್ ಅನ್ಫಾರ್ಚುನೇಟ್ಲಿ ಎಂಕ್ಲೆಗ್ ತಿಕ್ಕಿಜಾವು ಮಲ್ಲೆಜ್ಜಿ ದಾಲಮನ್ ಪರಾಪಜಿ ಅವು ನಮ್ಮ ಕೆಲವರ ಎಕ್ಸ್ಪೆಕ್ಟ್ ಮಂತ್ಲಿಗೆ ಇಪ್ಪುಜಿ ಅವರ ಒಂಜೊಂಜಿ ಒಂದು. ಸೊ ಲೊಕೇಶನ್ ಇಟ್ಟಿತ್ತು ಎಂಕ್ಲೆಗ್ ಪ್ರಾಪರ್ಟಿ ಇಟ್ಟಿತ್ತು. ಸೊ ಎಂಜಾಯ್ ಅಂಡ್ ಬಾವರ ಎಂಜಾಯ್ ಮಸ್ತ್ ಶೋಕ್ ಆತು. ಏನದಲ್ಲ ತಾನೇರುಂಡ ಜನಕುಲು ಫ್ರೀ ಉಳ್ಳೇರು ನಮಕ್ ಬುಡ್ದು ಬುಡ್ಪೇರು ಬರೋಲಿ ಬರ್ಪುನಾಗ್ಲೆ ಬಾರಿ ಶೋಕ್ ಉಂಡು ಪೀಸ್ಫುಲ್ ಇಪ್ಪುಂಡು ಗಜಿ ಬಿಜಿ ಇಪ್ಪುಜಿ ಶೋಕ್ ಉಂಡು. ಇತ್ತ ನನ್ನ ಸೀದಾ ಇಲ್ಲಾಗ ಒಂಜಿ ಮಡಿಕೇರಿ ಒಂಜಿ ಒನಸ್ ಮನ್ಪಲ್ಲೆ ಲಾಯ್ಕೆ ಒಂಜಿ ಸೋಕದ ಅನಸ್ ಮಲ್ತದ ಸೀದಾ ಪೋಯಿ ಲೇಟ್ ಆಂಡ್ ಆಕ್ಚುಲಿ ನಮ ಒಂದು ಪಿತಡ್ನಾಗ ಚೂರ್ ಲೇಟ್ ಆಂಡ್ ಮಲ್ಲೆಜ್ಜಿ